ನಮಸ್ಕಾರ CountNCook ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀದ ಸುವರ್ಣ ಬಕ ಇನ್ನಿತ ಅಟ್ಟಿಲು ಪರಡಿ ಪಾಯಸ ಅಥವಾ ಸಾರನೆದ ಅಡ್ಡೆ ಮೊರಾನಿ ಬಿಸು ಪರ್ಬದಾನಿ ಮಲ್ದಿನಂಚಿತ್ತಿನ ಒಂಜಿ ಅಟ್ಟಿಲ ದಾಲ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟಿಲ ಸುರುಮಲ್ಪಗ ಸುರ್ಕಾದ ನಮ್ಮ ದಪ್ಪ ತಾರಾಯದ ಪೇರು ಅಂಚಿನ ತೆಲ್ಪು ತಾರಾಯದ ಪೇರು ದೆತ್ತಿ ಒಂದ ದೋಸೆದರಿನ ಕಡೆ ಹಿಡ್ದು ಕಡೆ ಮಾಡ್ಕಣಮೆ 2 ತಾಸು ನೆನೆಪ್ಲೆ 2 ತಾಸು ನೆನೆದಿನ ದೋಸೆ ದಾರಿನ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ಆಯ್ತ ನೀರಿನ ದೆತ್ತದ ಪಾಡ್ಲೆ ಕಡೆವನಾಗ ನೀರು ಗಲಸನ ಬದಲು ತೆಲ್ಪು ತಾರಾಯದ ಪೇರು ಗಲಸದ ಮಸ್ತ್ ಗಲಸನಿ ಅತ್ತ ಈ ನಮ್ಮಂದ ಒಂಜಿ ದಪ್ಪ ಇಡ್ಲಿದ ಬಂದದಲಕ ಮಲ್ಪಲೆ ಇತ್ತೆ ಪಂಗಟೆಲ್ಲ ನುಂಗೆಲ್ ದ್ರಾಕ್ಷೆಲ್ಲ ಕಾಯದಿ ಒಂಗ ಆಯ್ಕೆ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಾಗ ಸರಾಗ ನೈಮಪ್ಲೆ ಇತ್ತೆ ನೀಕರ ಒಂದು ಬನ್ನಾಗ ಪರಂಗಟೆ ಪಾಡ್ಲೆ ಕುಡ್ಲದ ತುಳುಟು ಕೊರಂಟ್ ಒಂತೆ ಪೊರ್ತು ಕಾಯಲೆ ಇತ್ತೆ ಪರಂಗಟದ ಮಿತ್ತ ಹದ ಕಂದು ಬಣ್ಣ ಬನ್ನಾಗ ನುಂಗೇಲ್ ದ್ರಾಕ್ಷ ಪಾಡ್ಲೆ ಬೊಕ್ಕ ಲಾಯ್ಕ್ ಮಕ್ಳೆ ಇತ್ತೆ ನುಂಗೇಲ್ ದ್ರಾಕ್ಷ ಉಬ್ಬಂದು ಬನ್ನಾಗ ಸ್ಟವ್ ಬಂದ್ ಮಲ್ಪ್ಲೆ ಒಂದು ನಮಕ್ ಬಕ್ಕ ಬೊಡಾಪಣ ಇತ್ತೆ ಪರಡಿ ಪಾಯಸ ಮಲ್ಪೆರೆ ಇಂಚಿನ ಒಂಜಿ ಮಲ್ಲ ಬೋಗುಣಿ ತುಡ್ದಿಲೆ ಇತ್ತೆ ಬೋಡುಪ್ಪನಾತ್ ನೀರು ಮೈಪ್ಲೆ ಇತ್ತೆ ಇತ್ತಿನೇಡಿ ಜಾಸ್ತಿ ತೂಟು ನೀರನ್ನು ಕೊತ್ಪಲೆ ಇತ್ತೆ ನೀರು ಈ ನಮನೆ ಕೊದ್ದಿರ ಸುರುವಾವನಗ ಸಾರನೆ ಇಂಚ ಮಿತ್ತಡ ದೇದ ಬಂದ ಮೈತದ ಇಂಚ ಬೆಚ್ಚ ನೀರಿಗೆ ಪುಡ್ಲೆ ಇತ್ತೆ ಅಡ್ಡೆ ಒಂಜೇ ದಿಕ್ಕಡು ಮುದ್ದೆ ಕಟ್ಟನ್ ಲಕ್ಕ ಇಂಚ ಬಂದ ಬುಡ್ನಗ ಸಾರಣೆನ ಇಂಚ ದುಂಬು ಪಿರ ಮಲ್ತೊಂದುಪ್ಲೆ ಕುಡಂಜಿ ಗಮನ ದಿವಲೆ ಈ ಅಡ್ಡೆ ಮಲ್ಪನಗ ನಿಕ್ಕಲ್ನ ನೀರು ಕೊದ್ಯೊಂದೆ ಉಪ್ಪೊಡು ತೂ ಕಡಿಮೆ ಮಲ್ಪುನಿ ಅತ್ತು ನಮ್ಮ ಅನುಭವದ ಪ್ರಕಾರ ಈ ಅಡ್ಡೆ ಮಲ್ಪನಗ ನಮಕ್ ಕೈಕ್ ಒಂತೆ ಬೆಚ್ಚ ತಾಗೊಂಡು ಅಂಚಪ್ಪನಗ ನಿಕ್ಕಲು ಗ್ಲೌಸ್ಲ ಗಲಸೊಲಿ ಇತ್ತ ಅಡ್ಡೆ ಗಟ್ಟಿಯ ಒಂದು ಬನ್ನಗ ತೆಲ್ಪು ತಾರಾಯದ ಪೇರ್ ಮೈಪ್ಲೆ ಇತ್ತೆ ಬೆಲ್ಲ ಪಾಡ್ನಾಗ ಕೈಟೆ ಪುಡಿ ಮಲ್ತು ಪಾಡ್ಲೆ ವರ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಪಾಯಸ ಈ ನಮನೆ ಕೊದ್ದಿರೆ ಸುರುವಾವನಗ ಇತ್ತೆ ಬೆಲ್ಲಲ ಕರದನು ಈ ಪೊಡ್ತುಡು ದಪ್ಪ ತಾರಾಯದ ಪೇರು ಮೈಪ್ಲೆ ಲಾಯ್ಕ್ ಕಲಡಲೆ ನಿಕ್ಲಿ ವಿಡಿಯೋ ಇಷ್ಟ ಒಂದು ಪುನಲ್ಲ ಒಂಜಿ ಲೈಕ್ ಕೊರ್ರೆ ಖಂಡಿತ ಮರೆಪಡೆ ಮಾರೆ ಇತ್ತ ಏಲಕ್ಕಿದ ಪುಡಿ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತ ಒಂತೆ ದುಮ್ಮು ಕಾಯ್ದೀತಿ ನಂಚಿತ್ತಿನ ಪರಂಗಟೆ ಬಕ್ಕ ನುಂಗೆ ದ್ರಾಕ್ಷೆ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಪರಡಿ ಪಾಯಸ ವಾನಮನೆ ತೋಜುಣ್ತೊಲೆ ಅಡ್ಡೆ ಎಲೆಲಿ ಆದ ಉಂಡು ಒಂಜಿ ಗೊಂಜಿ ಅಂಟದ್ಲ ಇಜ್ಜಿ ಈ ವಿಡಿಯೋ ಅಂತೂದು ನಿಕ್ಕಲ್ಲ ಈ ರೆಸಿಪಿ ಇಲ್ಲಡೆ ಟ್ರೈ ಮಲ್ತಾಡ ನಿಕ್ಕಲ್ಲ ಭಾರಿ ಒಂಜಿ ರುಚಿತ್ತ ಪರಡಿ ಪಾಯಸ ಇಲ್ಲಡೆ ಮಲ್ಪೊಲೆ ಇತ್ತೆ ಪಾಯಸ ಕೊದ್ದಿರೆ ಸುರುವಾವನಗ ಸ್ಟವ್ ಬಂದ್ ಮಲ್ಪ್ಲೆ
ಹೇ ಪರಡಿ ಪಾಯಸ ತಯಾರಾತಂಡ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಗೆ ತಿರಿಪಾವೇರೆ ಖಂಡಿತ ಮರೆ ಪಡೆ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗೆ ಆದ CountNCook ಸಬ್ಸ್ಕ್ರೈಬ್ ಮಲ್ಪನಗ ಗಂಟಿದ ಚಿಹ್ನೆ ಒತ್ತನಗ ಅವಲಿಗೆ ಸೆಟ್ ಮಲ್ಪ್ಲೆ ಅಂಚನೆ CountNCook ಪದಡಿತಿನ ಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ ಲೈಕ್ ಬಕ ಫಾಲೋ ಮಲ್ಪ್ಲೆ ಸೊಲ್ಮೇಲೆ ಚಾವ್.